Hi hello ನಮಸ್ಕಾರ ಮಾಂತಿರಿಗ್ಲ ಯಾನೇನಿ ಅರೆ ನೀರು ಪಾಡ್ದಿತ್ತೆ ಯಾನೇ ಪಗಿಲಿಡೆ ಶೂಟ್ ಮಂತದಿಜ್ಜಿ ಇಂದು ಯಾನ ಬೈಯಾಗಿ 8 ಗಂಟೆಗೆ ವಿಡಿಯೋ ಶೂಟ್ ಮಂತೊಂದುಳ್ಳೇನೆ. ಯಾನ್ ಮುಂಡೆ ಇಡ್ಲಿ ಮನ್ಪಗಂದು ಅರೆ ನೀರು ಪಾಡ್ದೆ ಐನೊಟ್ಟಿಗೆ ಬಜ್ಜಿಲ್ನ ನೀರು ಪಾಡ್ದು ಪೊರ್ಲು ಐನ ಪೂರ ನೆನ್ಸ ಒಂದು ಬೊದಲೆರ ಪಾಡ್ದಿರ್ತಿತ್ತೆ. ಇತ್ತೆ ನಮ್ಮನೆಯನ್ನು ಪೂರ ಕಡೆಯೋ ನೋಡು ಬೊಲ್ಪುಗು ಇಜ್ಜಿನ ಬೊಲ್ಪುಗು ಟಿಫನ್ ದಾಯ್ತ ಮನ್ಪಣೆ ಮನ್ಪಣೆ ಅವೇ ಒಂಜಿ ಮಲ್ಲ ನಮಕ್ ಕಷ್ಟ ಆಯ್ತು ದಾಯ್ತ ಮನ್ಪಣೆ ದಾಯ್ತ ಮನ್ಪಣೆ ಬೊಲ್ಪುಗು ಟಿಫನ್ ಅಂದು ಐಕ್ಯಾನ ನೀರು ಪಾಡ್ದು ಇಡ್ಲಿ ಹಣ್ಣು ಮನ್ಪುಗ ಅಂದ್ಪಂಡ್ದು ಮಂತೆ ಪೂರೈತ ಕಡೆದು ಒಂಜಿ ಪಾತ್ರೆಗೆ ಪಾಡ್ದು ಇಡೋಂದಿತ್ತುಲೆ. ಈ ಥರ ಇಡ್ಲಿ ದೋಸೆಗೆ ದಾಯ್ತನ ಕಡಿದು ಇಟ್ಟ ಬೊಲ್ಪುಗು ಈಸಿ ಆಪುಂಡು ನಮಕ್. ಬೊಲ್ಪುಗು ಬೇಕನೆ ಲಕ್ದು ಈಸಿ ಆತು ನಮ್ಮ ಇಡ್ಲಿನ ದೋಸೆನ ದಾಯ್ತನ ಮಂತೊನ್ನೊಲಿ. ನೆಕ್ಕೆ ಅನ್ನ ರಾತ್ರಿನೇ ಉಪ್ಪುಲ ಬೊಕ್ಕ ಚೂರು ಸೋಡಾ ಪಡಿ ದಾಂಡ ಲೇಟ್ ಆತನ ಕಡೆಯಣಗ ಮೂಲು ಬೆತ್ತಿ ಚೂರು ಚಳಿಲ ಉಂಡು ಎಡ್ದದು ಏನ ಚೂರು ಸೋಡಾ ಪಾಡ್ದು ಮುಚ್ಚಳ ಮುಚ್ಚಿದು ಅಂಚನೆ ದೀಡಿಯೆ ಮಂತನೆ ಬೊಲ್ಪುಗು ತೊಲೆ ಈ ಥರ ಉಬ್ಬುತ್ತುಂಡು. ಅಯ್ಯೋ ದೇವರೇ, ಈ ಥರ ಆಂಡ ಎಂಚ ಪಣಿ ಬೊಲ್ಪುಗೆ ಲಕ್ಕದು ಬರ್ಪುನೇನೆ ನಮಕ್ ಕಷ್ಟಪಟ್ಟದು ನಿದ್ರೆ ಕಣ್ಣು ಲಕ್ಕೊಂದು ಬರ್ಪ ತೂಣಗ ನಮಕ್ ಮೂಲು ಒಂಜೆಗೆ ಒಂಜೆರ ಬೆಲೆ ಆತನ ಮೂಲು. ಇತ್ತೆ ನೆನ್ನು ಮಾತ ಯಾನ್ ಕ್ಲೀನ್ ಮನ್ಪುಡಿತ್ತೆ ಫಸ್ಟ್ ಯಾನ್ ದಾಲ ಕ್ಲೀನ್ ಮನ್ಪುಜಿ ಅಂಚನೆ ಇಪ್ಪಡವು. ನೆನ್ನೇನು ಏನ ಪೊರ್ಲು ಒಂಜಿ ಚಮಚಡೈನ ಪೊರ್ಲುಡೆ ಬಂದನ ಪೂರ ಕಳತ್ತದು ದೀಡೊಂಡೆ ಅಂಚನೆ ಬುಡ್ನ ನಲ್ಲ ಉಬ್ಬು ಉಬ್ಬುದು ಬರ್ಪುಂಡು ಪಂಡದು ಯಾನ್ ದಾಯ್ತೆ ಮಂತೆ ಗೊತ್ತೆ ಅಂಚನೆ ದೀಡ್ದು ಯಾನ್ ಫಸ್ಟ್ ಇಡ್ಲಿ ಪಾಡೊಂಡೆ. ತುಲಿ ಈ ಥರ ಆತಿತ್ತು ಬಂದ ಏತು ವೇಸ್ಟ್ ಆತನು ಗೊತ್ತೆ. ಎಂಕ್ ರಾತ್ರಿನೇ ಗೊತ್ತಿತ್ತು ನಾನು ತಿರ್ತುಗೆ ಬಟ್ಟಲಾಂಡ ದಿಡ್ದು ಚಿರ್ತುತ್ತು ಬೊಲ್ಪು ಲಕ್ಕುತುನಗ ಈ ಥರ ಒಂಜಿ ಪರಿಸ್ಥಿತಿ ಅದು ಪೋತುಂಡು. ಇತ್ತೆ ಯಾನ್ ಪೂರ ಇಡ್ಲಿನ ಪಾಡೊಂಡ್ಬೆ ಫಸ್ಟಿಗೆ ಬೊಕ್ಕ ಯಾನ್ ಐನ್ ಕ್ಲೀನ್ ಮಂತೊನಗಂದು ಯಾನ್ ಫಸ್ಟೇ ಕ್ಲೀನ್ ಮನ್ಪೆರೆ ಪೋತುಜಿ. ಇತ್ತೆ ಯಾನ ಪಾತ್ರೆನ್ ಪೂರ ದೆತ್ತುದು ಮುಲೆ ಪೂರ ಕ್ಲೀನ್ ಮಂತೊನ್ಬೆ. ಬಂದ ಏತು ಗೊತ್ತೆ ಒಂಜಿ ರಡ್ಡ್ ಜನ ತಿನ್ನೊಲಿ ಆತು ಬಂದ ವೇಸ್ಟ್ ಆತುಂಡು. ತುಲಿ ಈ ಥರ ಆದು ಪೋಂಡ ಬೊಲ್ಪುಗು ನಮ್ಮ ಮನ್ಪುನೇನೆ ಗಡಿಬಿಡಿಟ್ಟು ಕೆಲಸ ಐನೆ ಇಟ್ಟು ಒಂದೊಂಜಿ ಎಕ್ಸ್ಟ್ರಾ ಕೆಲಸ ನಮಕ್. ಯಾನ್ ಪಾತ್ರೆ ಮಲ್ಲ ಪಾತ್ರೆಡು ಪಾಡ್ದು ಇಡೋಡಾಂಡು ಯಾನ್ ಬಂದನೆ ಕಡೆತಿನ ಕಡಿಮೆ ಅದು ಈ ಥರ ಉರ್ಕುಣಂದ್ಲ ಇಂಕ್ ಗೊತ್ತಿಜ್ಜಿ ಪೊರ್ಲು ಉಬ್ಬುದು ಬತ್ತದನ್ನದು. ತುಲಿ ಏತ್ ಬಂದ ಉಂಡು ತೋಸ್ಪ ಬೆನಿಗ್ಲೆಗೆ ಪೂರ ದಿತ್ತದ ಐನ್ ಹಿಡ್ದಕ್ಕ ತುಲಿ ಈತ್ ಬಂದ ವೇಸ್ಟ್ ಆತದೆ. ಯಾನ್ ಪೂರ ಕ್ಲೀರ್ ಪೂರ ಮಂತೊಂದು ಐನ್ ಹಿಡ್ದಕ್ಕ ಯಾನ್ ನಲ್ಲ ದಾಲ ಪರ್ತುಜಿ ಇಂಕ್ ಚೂರು ಹೀಟ್ ಐನ್ ಹಿಡ್ದದು ಯಾನ್ ರಾತ್ರಿನೇ ಜರ್ಪುನಗ ದಾನೆ ಮಂತೆ ಗೊತ್ತೆ ಚೂರು ಗೋಂದುಲ ಒಂಜಿ ರಡ್ಡ್ ಪೀಸ್ ಗೋಂದುಲ ಬೊಕ್ಕ ಕಲ್ಲು ಸಕ್ಕರೆ ಉಂಡತೆ ಐನ್ಲ ನೀರುಡು ಪಾಡ್ದು ಯಾನ್ ಅಂಚನೆ ಮುಚ್ಚಿದಿಡ್ದಿತ್ತೆ ಪೊರ್ಲು ಬೊದುಲ್ದು ಸೋಕಾದಿತ್ತನ ಬೊಲ್ಪುಗು ಪರಿಯರೆ. ಈ ನೀರುನು ನಮ್ಮ ಬೊಲ್ಪು ಲಕ್ಕದು ಪರ್ಂಡ ನಮಕ್ ನಮ್ಮ ಬಾಡಿಲ ತಂಪಾದಿಪ್ಪುಂಡು. ಐಕೋಸ್ಕರ ನೆನೆ ಯಾನ್ ಪರೊನ್ಪೆ ಅಪಗಪಗ ಅತ್ತಟಗ ಮೂಲು ಇಡ್ಲಿ ಸಮೇತ ಬೇಯ್ತುಂಡು. ಇಡ್ಲಿ ಬೇಯ್ತುಂಡು ಐನೊಟ್ಟಿಗೆ ಐನ ಪೂರ ದೆತ್ತದು ಬರೀಕ್ ದೀಡೊನ್ಗ ಅವು ಚೂರು ಚೌಳಿ ಐನ್ ಹಿಡ್ದಕ್ಕ ಯಾನ್ ಇಡ್ಲಿನ ಪೂರ ದೆತ್ತೊನ್ಬೆ. ಇಡ್ಲಿನ ನಿಗ್ಲು ತಟ್ಟೆಡದ ದೆಪ್ಪುನಗ ಒಂಜಿ ಬೌಲುಡು ನೀರು ದೀಡೊ ನೋಡು ಚೌಳಿ ನೀರು ಒಂಜಿ ಸ್ಪೂನ್ ದೆತ್ತೊ ನೋಡು ಆ ಸ್ಪೂನುನು ನೀರಿಗೆ ಈ ಥರ ನೀರಿಗೆ ಈ ಥರ ಮುರ್ಕಾದು ನಮ್ಮ ಇಡ್ಲಿ ದೆಪ್ಪೋಡು ಅಪಗ ಈಸಿಯಾದ ನಮಕ್ ಇಡ್ಲಿ ಬರ್ಪುಂಡು. ನಿಗ್ಲ ಒಂದ್ಸತಿ ಈ ಥರ ಟ್ರೈ ಮನ್ಪುಲೆ. ನಿಗ್ಲಿಗ್ ಚಟ್ನಿದ ರೆಸಿಪಿ ಬೋಡುಂದಾಂಡ ಚಟ್ನಿನ ಪಂಡದು ಕಮೆಂಟ್ ಮನ್ಪುಲೆ. ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಚಟ್ನಿ ಮಂತದ ಪಾಡ್ಬೆ. ತುಲೆ ಏತ್ ಮೆತ್ತನೆ ಏತ್ ಸಾಫ್ಟ್ ಅದು ಬತ್ತದನ್ನು ಗೊತ್ತೆ. ಯಾನ್ ಇಡ್ಲಿಗ್ ಸಬ್ಬಕ್ಕಿ ಕೂಡ ಪಾಡ್ದಿಜ್ಜಿ ಉಣುಪು ಸಮೇತ ಪಾಡ್ದಿಜ್ಜಿ ಬಜ್ಜಿ ಬಜ್ಜಿಲ್ ಮಾತ್ರ ಪಾಡ್ತೇನೆ. ಯಾನ್ ಈತ್ ಸೋಕು ಬರ್ಪುಂಡುಂದ್ಲ ಗ್ಯಾನ ಮಂತಿಜ್ಜಿ ಸೋಕು ಬತ್ತದಂడి ಇಡ್ಲಿ ಕೂಡ. ಇಡ್ಲಿ ರೆಸಿಪಿ ಬೋಡುಂದಾಂಡಲ ಪಾಡ್ಲೆ ನಿಗ್ಲಿ ಕಮೆಂಟ್ ಮನ್ಪುಲೆ. ಯಾನ್ ಖಂಡಿತವಾದ್ಲ ಏನು ರೆಸಿಪಿ ಮಂತದ್ದು ತೋಸ್ಪವೆ. ಮೂಲೆ ಯಾನ್ ಚಟ್ನಿ ಮಂತೊಂದುಲ್ಲೆ. ಚಟ್ನಿಗೆ ಮಾತ ತಾರಾಯಿ ಪೂರ ಪಾಡೊಂದು ನೆನ್ನೆತ್ತೇನು ಕಡೆಯೊನ್ಬೆ ಸೋಕಪ್ಪುಂಡು ಇಡ್ಲಿ ಚಟ್ನಿ ಪೂರ ಮಂತೊಂಡ ಜಿಂಜನೆ ಸೂಪರ್ ಆಪುಂಡು. ಇಲ್ಲೇನ ಇಡ್ಲಿ ಲಾಂಡು ಚಟ್ನಿ ಲಾಂಡು ಬೊಲ್ಪದ ನಾಷ್ಟಲ ಏನ ಆಂಡು ನಾಷ್ಟ ಪೂರ ಮುಗಿತೊಂದು ಒಂತೆ ಪೊರ್ತು ರೆಸ್ಟ್ ಮಂತೇನು ಒಂತೆ ಪೊರ್ತು ರೆಸ್ಟ್ ಪೂರ ಮಂತದು ಬೊಕ್ಕ ಯಾನ್ ಚೂರು ಮೀಯೊಂದು ಯಾನ್ ಪಗೆಲೆ ಮೀಯೊಂಡೆ ದಾಯೆ ಬರ್ಸ ಉಂಡು ಮೂಲೆ ಅದು ಕುಜಲ್ ಇಜ್ಜಿನ ಉಣುಂಗುನೇನೆ ಇಜ್ಜಿ ರಾತ್ರಿ ಮನೆ ತರಕ್ಕೆ ಮೀಯಂಡ ತರೆ ಉಣುಗುನೆ ಕುಜಲೇ ಉಣುಂಗುಜ ಐಕೋಸ್ಕರ ಯಾನ್ ಪಗೆಲೆ ಮೂಲೆ ತರಕ್ಕೆ ಪೂರ ಪೊರ್ಲು ಮೀಯೊಂದು ಕುಜಲ್ನ ಪೂರ ಉಣುಂಗ ಒಂದೆ. ಇತ್ತೆ ಯಾನ್ ಇಲ್ಲು ಪೂರ ಒಂಚೂರು ಕ್ಲೀನ್ ಮಂತೊ ನೋಡು ಕ್ಲೀನ್ ಮಂತೊಂದು ಮಧ್ಯಾಹ್ನ ಎತ್ತಿನ ಅಡುಗೆಲ್ಲ ಮಂತೊ ನೋಡು ಮೂಲು. ನಮ್ಮ ಏತ್ ಬ್ಯುಸಿ ಕೆಲಸಡ್ ಇತ್ತುಂಡ್ಲ ನಮ್ಮ ಮಧ್ಯ ಮಧ್ಯಡು ನೀರು ಪರ್ಪುನೇನು ಮಾತ್ರ ಮರ್ಪೆರಬಲ್ಲಿ ನಮಕ್ ಕುಜಲ್ಗಾವಡು ಸ್ಕಿನ್ಗಾವಡು ನಮ್ಮ ನೀರು ಪರ್ಪುನೆ ಜಿಂಜನೆ ಹೆಡ್ಡೆ ಬಾಡಿ ಹೀಟ್ ಆದ್ ಇಪ್ಪುನಗ ನಮ್ಮ ನೀರನ್ನು ಜಾಸ್ತಿ ಪರೊಂದಿಪ್ಪೊಡು ಅಡ್ದದು ಎಂಕ್ ಯಾನ್ ದಾತ್ ಕೆಲಸ ಮಂತೊಂದಿತ್ತಿನ ಅಪಗ ಅಪಗ ಚೂರು ಚೂರು ನೀರು ಪರ್ಪುನ ಎಂಕ್ ಅಭ್ಯಾಸ ಏನಿತ್ತೆ ಪೂರ ಒತ್ತರೆ ದಿಡೊಂದು ಇಲ್ಲು ಪೂರ ಆಡಿತದು ಕ್ಲೀನ್ ಮಂತೊಂದುಲ್ಲೆ. ಉಂದು ನಮ್ಮ ದಿನತ್ತ ದಿನ ಪ್ರತಿದಿನ ಮನ್ಪುನಂಚಿನ ಕೆಲಸ. ರೈಸ್ ಯಾನ್ ಮಾತ ಒತ್ತರೆ ದಿಡೊಂದೆ ಒತ್ತರೆ ಪೂರ ದಿಡ್ದು ಪೊರ್ಲು ಆಡ್ತದು ಕ್ಲೀನ್ ಮಂತೊಂದೆ. ಇತ್ತೆ ಯಾನ್ ಮಡಿಗೆ ಮಧ್ಯಾಹ್ನಗ್ ಇತ್ತನ ಅಡಿಗೆರ್ಲ ರೆಡಿ ಮಂತೊಂದುಲ್ಲೆ. ಕಜಿಪುಲ ಉಂಡು ಉಡುಪು ದಿಡುದೆ ಕುಕ್ಕರ್ಡ್. ಇತ್ತೆ ಯಾನ್ ಚೂರು ಪಲ್ಯ ಮಂತೊನ್ಗ ಪಂಡ್ದ್ ಮೆಂತ್ಯ ಸೊಪ್ಪುದ ಪಲ್ಯ ಬಾರಿ ಸೊಕ್ಕಪುಂಡು ಕೆತ್ತಿ ಪಾಡ್ದು ಐನಿ ಯಾನ್ ಇತ್ತೆ ಇನಿ ಮಂತೊಂದುಲ್ಲೆ. ಬೊಕ ಬೇಕಲ ಆಪುಂಡು ಐಡ್ದಾದ್ ಮೆಂತ್ಯ ಸೊಪ್ಪುನು ಪೂರ ಕ್ಲೀನ್ ಮಂತೊಂದು ದೆಕ್ಕ್‌ದ್ ಪೂರ ದೀಡ್ದೆ. ನೆನ್ ಇತ್ತೆ ಎಲ್ಯ ಎಲ್ಯ ಕಟ್ ಮಂತೊನೊಡು. ಈ ಒಂಜಿ ಮೆಂತ್ಯ ಸೊಪ್ಪುದ ಪಲ್ಯ ಎನ್ನ ಮಗಕ್ಕಂತೂ ಬಾರಿ ಇಷ್ಟ. ಐಡ್ದಾದ್ ಯಾನ್ ಮೆಂತ್ಯ ಸೊಪ್ಪುದ ಪಲ್ಯ ಅಪಗಪಗ ಮಂತೊಂದೇ ಇಪ್ಪೆ. ಸೊಪ್ಪು ನಂಡ ಓ ಒಂಜಿ ತರಟ್ ನಮ್ಮ ಸೊಪ್ಪು ತಿಂದನೆ ಎಡ್ಡೆತೆ ಆರೋಗ್ಯಗ್ ಐಕೆ ಯಾನ್ಲ ಮೂಲು ಸೊಪ್ಪು ಮಂತೊಂದಿಲ್ಲೆ. ಇತ್ತೆ ಯಾನ್ ನೆಕ್ಕ್ ಬನಲೆ ದೀಡೊಂದು ಐಕ್ ಎಣ್ಣೆ ಪೂರ ಪಾಡೊಂದು ಈ ಒಂಜಿ ಸೊಪ್ಪುದ ಪಲ್ಯನ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಜಿಂಜ ಸೋಕಾಪುಂಡು ನಿಗಲ್ ಕೂಡ ಒಂದ್ಸತಿ ಟ್ರೈ ಮನ್ಪುಲೆ. ಈ ಸೊಪ್ಪುದೊಟ್ಟಿಗೆ ಅಂದ್ ಆಯ್ತ ಒಂಜಿ ಪಾಡ್ಬೇಕು ಕೆತ್ತಿ ಪಾಡ್ಬೇಕು. ಕೆತ್ತಿ ಪಾಡ್ನಿಡ್ದದು ಈ ಒಂಜಿ ಸೊಪ್ಪುದ ಟೇಸ್ಟ್ ನಲ್ಲ ಜಾಸ್ತಿ ಆಪುಂಡು. ಐಡ್ದಾದ್ ಯಾನ್ ಇನ್ನು ಕೆತ್ತಿ ಪಾಡ್ದು ಮಂತೊಂದುಲ್ಲೆ ಐನೆ. ನಿಗಲಿಗೆ ಸೊಪ್ಪುದ ಪಲ್ಯದ ರೆಸಿಪಿ ಬೋಡೊಂದು ನಿಗಲ್ ಎಂಕ್ ಕಮೆಂಟ್ ಮಂತುದು ಪಂಡ್ಲೆ ಖಂಡಿತವಾದ್ಲ ಯಾನ ಆ ವಿಡಿಯೋನ ಶೂಟ್ ಮಂತುದು ಪಾಡುವೆ. ಇತ್ತೆ ನೆಕ್ ಚೂರು ಟೊಮೆಟೊ ಪಾಡೊನೊಡು ದಾಯೆ ಗೊತ್ತೆ ಉಂದು ಸೊಪ್ಪು ಮೆಂತ್ಯ ಸೊಪ್ಪು ಒಂಚೂರು ಕೈಪೆ ಇಪ್ಪುಂಡತೆ ಐಡ್ದಾದ್ ಯಾನ್ ಮೂಲು ಟೊಮೆಟೊ ಪಾಡೊಂದುಲ್ಲೆ ನೆಕ್ ಪಾಡೊಂದು ನೆನ್ ಪೊರ್ಲುಡು ಫ್ರೈ ಮಂತೊನೊಡು. ಇತ್ತೆ ಈ ಪಲ್ಯನ ನಮ ರೆಡಿ ಮಂತೊನ್ಗ. ದಾಯ್ತ ಗೊತ್ತು ಗೈಸ್ ನಿಗಲೆಗ್ ಎಂಕ್ಲೆನ ವೀಡಿಯೋ ಇಷ್ಟ ಆಂಡ ಪಂಡ ಒಂಜಿ ಲೈಕ್ ಮನ್ಪುನೆನ್ ಮಾತ್ರ ಮರ್ಪೊಡ್ಚವಿ. ಅಂಚನೆ ನಿಗಲು ಸಬ್ಸ್ಕ್ರೈಬ್ ಮಂತೊಂದು ತೂಲೆ ದಯವಿಡ್ದು. ಅಂಚನೆ ಎಂಕ್ಲೆಗ್ ಇಂಕ್ ಸಪೋರ್ಟ್ ಮನ್ಪುಲೆ ನಿಗಲು. ಮೂಲು ಮೆಂತ್ಯ ಸೊಪ್ಪುನು ಯಾನ್ ಈ ಥರ ಪೊಡಿ ಪೊಡಿ ಆದ್ ಕಟ್ ಮಂತೊಂದೆ. ಕಟ್ ಮಂತೊನಂಚನೆ ಸೊಪ್ಪುನು ಇತ್ತೆ ನೆಕ್ ಪಾಡ್ದು ಪೊರ್ಲುಡೆ ನಮ ಮಿಕ್ಸ್ ಮಂತೊನ್ಗ. ಬ್ಯಾಚುಲರ್ಸ್‌ಗ್ ಮಾತ ಈ ಥರ ಒಂಜಿ ಪಲ್ಯನ ಮಂತೊಂಡು ಈಸಿಯಾದ್ ಮಂತೊನೊಲಿ. ಜಾಸ್ತಿ ಇಂಗ್ರೀಡಿಯೆಂಟ್ಸೇ ಬೋಡೊಂದು ಇಜ್ಜಿ ನೆಕ್. ಹೆಲ್ತ್‌ಗ್ ಕೂಡ ಜಿಂಜ ಎಡ್ಡೆ ಮೆಂತ್ಯ ಸೊಪ್ಪು. ಐಡ್ದಾದ್ ಯಾನ್ ಈ ಪಲ್ಯನ ಅಪಗಪಗ ಮಂತೊಂದಿಪ್ಪೆ. ನೆಕ್ ಇತ್ತೆ ಯಾನ್ ಕೆತ್ತಿ ಪೂರ ಪಾಡೊಂದುಲ್ಲೆ. ಜಿಂಜ ಸೋಕಾಪುಂಡು ಈ ಕೆತ್ತಿಗುಲ ಈ ಮೆಂತ್ಯ ಸೊಪ್ಪುಗುಲ ಸೂಪರ್ ಆಯಿನ ಟೇಸ್ಟ್. ಚಪಾತಿಗಂತೂ ಸಖತ್ತಾದಿಪ್ಪುಂಡು. ಎನ್ನ ಮಗಕ್ಕಂತೂ ಏತ್ ಇಷ್ಟ ಗೊತ್ತೆ ಈ ಪಲ್ಯ. ಐಡ್ದಾದ್ ಯಾನ್ ಅಪಗಪಗ ಈ ಒಂಜಿ ಪಲ್ಯನ ಮಂತೊಂದೇ ಇಪ್ಪೆ. ಈ ಒಂಜಿ ಮೆಂತ್ಯ ಸೊಪ್ಪುದ ಪಲ್ಯನ ಒಂದ್ ಸತಿ ಆಂಡ ನಿಗಲು ಟ್ರೈ ಮಂತುದು ತಿನ್ಲೆ ಏತ್ ಸೋಕಿಪ್ಪುಂಡು ಗೊತ್ತೆ. ಈ ಒಂಜಿ ಪಲ್ಯನ ಇತ್ತೆ ಯಾನ್ ಎರ್ಕೊಡ್ದು ತೋಸ್ಪಾಬೆ ಎಂಚ ತೋಜುಂಡು ತೂಲೆ. ಪಲ್ಯ ತುಲೆ ಈ ಥರ ಆತುಂಡು. ಇತ್ತೆ ಮಾತೆರ್ಲ ಬಲೆ ವಣ್ಸ್ ಮನ್ಪುಗ ನಮ. ಯಾನ್ ಮಧ್ಯಾಹ್ನದ ವಣ್ಸನ್ನು ಮುಗಿತೊನ್ಬೆ. ಮುಗಿತೊಂದು ಈ ವಿಡಿಯೋನು ಇಡಿಗೆ ಯಾನ್ ಎಂಡ್ ಮನ್ಪೆ. ಈ ವಿಡಿಯೋ ನಿಗಲೆಗ್ ಇಷ್ಟ ಆಂಡದ ಪಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಂತೊಂದು ತೂಲೆ ದಯವಿಡ್ದು ಎಂಕ್ ಸಪೋರ್ಟ್ ಮನ್ಪುಲೆ. ಮಾತೆರೆಗ್ಲ ಬಾಯ್.